ಬಂಧುಲಿಗೆ ನಮಸ್ಕಾರ. ಉಪ್ಪು പുളി ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರೆಗ್ಲ ಸ್ವಾಗತ. ಏರು ಮಾತ ಎನ್ನ ಪ್ರೀವಿಯಸ್ ವಿಡಿಯೋ ತುತು ಜರ ಅಕಲು ಇನ್ನೇ ಪ್ರೀವಿಯಸ್ ವಿಡಿಯೋ ತುಲೆ ದಾಯ್ ಪಂಡ ಇಂದು ಕುಕ್ಕು ಪೆಲ್ಲಕಾಯ್ದ ಸೀಸನ್. ಸೊ ಯಾನ್ ಎನ್ನ ಪ್ರೀವಿಯಸ್ ವಿಡಿಯೋಡು ಗುಜ್ಜೆದ ಗಸಿ ಮನ್ಪುನ ಪಂದು ಕೊಡ್ತೆ. ಇನ್ನಿ ಕುಕ್ಕುದ ಒಂಜಿ ರೆಸಿಪಿ ಪಂದು ಕೊಡ್ತೆ. ಕುಕ್ಕುದ ಚಟ್ನಿ ಮನ್ಪೆರು, ಕುಕ್ಕುದ ಕಜಿಪು ಮನ್ಪೆರು. ಯಾನ್ ಇನ್ನಿಕ್ಲಿಗಿನಿ ಕುಕ್ಕುದ ಕೊದ್ದೆಲ್ ಮನ್ಪುನ ಕಲ್ಪದು ಕೊರ್ಪೆ. ಮಸ್ತ್ ಟೇಸ್ಟಿ ಆಯ್ನ ರೆಸಿಪಿ. ವರ ಮಂತರ್ಣ ನಕ್ಕದ ತಿನ್ಪಾರು ಆತ ರುಚಿ ಆಯ್ನ ಒಂಜಿ ಕಜಿಪು. ಸೊ ಎನಿಯೇ ಎನ್ನ ಈ ರೆಸಿಪಿನ ತೂಲೆ ಅಂಚನೆ ಎನಿಯೇ ಈ ರೆಸಿಪಿನ ಟ್ರೈ ಮನ್ಪುಲೆ. ಸೊ ಕುಕ್ಕುದ ಕೊದ್ದೆಲ್ ಎಂಚ ಮನ್ಪುನೊಂದು ಅಪಂಡ ತೂಕತೆ. ಕುಕ್ಕುದ ಕೊದ್ದೆಲ್ ಮನ್ಪರೆ ಒಂಜಿ ಮೂಜಿ ಮಲ್ಲ ಕುಕ್ಕು ಯಾವುಂಡು. ಯಾನಂದು ಒಂಚೂರು ಕಜಿಪು ಕಾಪಿನಂಚಿಂದ ಪುಳಿ ಕುಕ್ಕು ದೆತ್ತೊಂದೆ. ನೆಕ್ ಪುಳಿ ಚೀಪೆ ಕುಕ್ಕು ಇತ್ತಂದ ಎಡ್ಡೆ ಅಂಚ ಅದಾತ ಬಣ್ಣ ಮಸ್ತ್ ಚೀಪೆಲಾತ್ ಪುಳಿ ಮಿಕ್ಸ್ ಇತ್ತಿನ ಕುಕ್ಕುನ್ ದೆತ್ತೊಂದಿ. ಮಸ್ತ್ ಚೀಪೆ ಇತ್ತನ್ನ ಕಜಿಪು ಒಂಚೂರು ಪುಳಿಲ ಪಾಡೋನೋಡ ಹಾಕೊಂಡು ರಡ್ ಫ್ಲೇವರ್ಲ ನೆಕ್ ಬೋಡು. ಸೊ ಅಂಚಿಂದ ಒಂಜಿ ಮೂಜಿ ಕುಕ್ಕುನ ದೆತ್ತೊಂದೆ. ಅವೆ ನಿಂಚ ಮೂರ್ದು ಚೋಲಿದೊಟ್ಟಿಗೆ ಮೂರ್ಲೆ ಆಯ್ತಾ. ಅಂಡಿ ಎಂಚಿನ ಮನ್ಪ ಕೊರಂಟ ಉಲೈದ ಕೊರಟೆ ಅವೆಲ್ಲ ಪಾಡೋನ್ಲೆ. ಸೊ ಅವೆನ್ನ ಪಾಡ್ದು ಬೇಯರೆದೀಕ. ಸೊ ಪಿರುಂಜಿ ಬಣಲೆಡ್ ಇತ್ತೆ ಮಸಾಲ ನಮ್ಮ ರೆಡಿ ಮನ್ಪುಗ ಐಕ್ ಒಂಜಿ 2 ಟೀ ಸ್ಪೂನ್ ದಾತ ತಾರೆದೆಣ್ಣೆ. ಸೊ ಎಣ್ಣೆ ಬೆಚ್ಚ ಆಯ್ಬುಕ್ಕ ಐಕ್ 1 ಟೀ ಸ್ಪೂನ್ ದಾತ ಉರ್ದುದ ಬೇಳೆ. ಸೊ ಉರ್ದುದ ಬೇಳೆ ಒಂಚೂರು ಕೆಂಪಾವಡ್ ಆಯ್ಬುಕ್ಕ ನೆಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಮೆಂತೆ. ಇದೆಲ್ಲ ಒಂಚೂರು ಪೊತ್ತೊನ್ನಲ್ಲೇ ಎಣ್ಣೆಡ್ ಮೆಂತೆಲ ಉರ್ದುದ ಬೇಳೆಲ ಒಂಚೂರು ಎಡ್ಡೆ ಫ್ರೈ ಆವಡ್ ಪರಿಮಳ ಬರ್ಪುಂಡು ಈ ಪೊರ್ತುಗೆ ಗಮ್ಮಂದ್. ಸೊ ಐಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಜೀರಿಗೆ ಬೊಕ ಒಂಜಿ 7 ಎಣ್ಮ ಎಸಳು ಬೇಸೊಪ್ಪು ಇದೆಲ್ಲ ಪಾಡ್ದು ಎಡ್ಡೆ ಒಂಜಿ ಫ್ರೈ ಮನ್ಪುಲೆ. ಓಕೆ. ಸೊ ನಮ್ಮ ಈ ಉದ್ದುದ ಬೇಳೆಲ್ಲ ಮೆಂತೆಲ್ಲ ಫ್ರೈ ಆನಾಗ ಒಂಜಿ ಬಾರಿ ಶೋಕದ ಪರಿಮಳ ಬರ್ಪುಂಡು, ಒಂಜಿ ಎಡ್ಡೆ ಫ್ಲೇವರ್ ಅಪಗನೇ ಗೊತ್ತಾಪುಂಡು ಕುಕ್ಕುದ ಕಜಿಪು ರೆಡಿ ಆವೊಂದುಂಡು. ಸೊ ಒಂದೇನ ಇಂಚ ಎಡ್ಡೆಡ್ ಪೊತ್ತೊಂದು ಐಕ್ ಕೊತ್ತಂಬರಿಲ ಮುಂಚಿಲ ಪಾಡೋನೋಡು. ಕೊತ್ತಂಬರಿ ಒಂಜಿ ಮುಷ್ಟಿ ಆಪುನಾತ ಕೊತ್ತಂಬರಿ ಅತ್ತಂಡ ಸ್ಪೂನದ ಲೆಕ್ಕಡ್ ಪನ್ಪುನಾಂಡ 1.5 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಬೀಜ. ಸೊ 1.5 ಟೇಬಲ್ ಸ್ಪೂನ್ ದಾತ ಕೊತ್ತಂಬರಿ ಬೋಡು. ಯಾನ್ ಒಂಚೂರು ಪೊತ್ತುದ್ದಿ ಒಂದಿನ ಕೊತ್ತಂಬರಿ ಪಾಡೊಂದೆ ಅಂಚ ಒಂಚೂರು ಲಾಸ್ಟ್ಗೆ ಕೊತ್ತಂಬರಿ ಪಾಡ್ವೆ. ಇಜ್ಜಿನ ದುಂಬೆ ಪಾಡ್ದು ಅವೆಲ್ಲ ಒಂಚೂರು ಎಡ್ಡೆಡ್ ಪೊತ್ಪೊನೋಡು. ಸೊ 1.5 ಟೇಬಲ್ ಸ್ಪೂನ್ ದಾತ ಕೊತ್ತಂಬರಿ ಇಜ್ಜಿನ ಒಂಜಿ ಮುಷ್ಟಿ ದಾತ ಕೊತ್ತಂಬರಿ. ಓಕೆ. ಐಕ್ ಬೊಕ್ಕ ಮುಂಚಿ ಪಾಡೋನೋಡು. ಮುಂಚಿ ಒಂಜಿ 4 ಉದ್ದ ಮುಂಚಿ ಒಂಜಿ 2 ಮೂಜಿ ಕುದ್ಯ ಮುಂಚಿ ಖಾರ ಬೋಡಾಂಡ ಜಾಸ್ತಿಲ ಪಾಡೋನಲ್ಲಿ. ಯಾನ್ ಮುಂಚಿನ ಸಪ್ರೇಟ್ ಪೊತ್ತು ದೀವೊಂದೆ ಐಕ್ ಬೊಕ್ಕ ಪಾಡ್ವೆ. ಸಪೋಸ್ ನಿಕಲ್ಡ ಪೊತ್ತು ದೀವ ಅಂದಿನ ಮುಂಚಿ ಇತ್ತನ ಅವೆಲ್ಲ ಈ ಸ್ಟೇಜ್ ಆಡ್ ಮಂತದ ಅವೆಲ್ಲ ಒಂಚೂರು ಫ್ರೈ ಮನ್ಪು. ಸೊ ಒಂದೇನೊಂಚೂರು ಎಡ್ಡೆಡ್ ಫ್ರೈ ಮಂತೊನಗ ಎಡ್ಡೆ ಫ್ರೈ ಆಯ್ಬುಕ್ಕ ಅವೇನೊಂಜಿ ಪ್ಲೇಟ್ಗೆ ದೆತ್ತದ್ದೀಕ ಒಂಚೂರು ಚೌಲಿ ಆವಡ್. ಒಂದು ಕಂಪ್ಲೀಟ್ ಆದ ಚೌಲಿ ಆಯ್ಬುಕ್ಕ ತಾರಾಯ್ದೊಟ್ಟಿಗೆ ಪಾಡ್ದಂದೇನು ಕಡೆಯೋಡು ಮಸಾಲ ಮನ್ಪೋಡು. ಸೊ ಇತ್ತೆ ಯಾನ್ ಒಂಜಿ ಗಡಿ ದಾತ ತಾರಾಯ್ದೆ ತೊಂದೆ ಪಂಡ ಒಂಜಿ ಇಡೀ ತಾರಾಯ್ದ ಅರ್ಧ ಪಂಡ ಒಂಜಿ ಗಡಿ ತಾತ ತಾರಾಯಿ ಇಂದು ಮೀಡಿಯಂ ಸೈಜ್ ತಾರಾಯಿ. ಸೊ ನಿಕ್ಲಿಗೆ ಜಾಸ್ತಿ ಗ್ರೇವಿ ಬೋಡಾಂಡ ಜಾಸ್ತಿ ಇಲ್ಲ ದೆತ್ತೊಂದಿ. ಸೊ ಈ ತಾರಾಯಿನ ಪೊತ್ತುದ್ದೀತಿನ ಮಸಾಲ ಬೊಕ ಮುಂಚಿದೊಟ್ಟಿಗೆ ಒಟ್ಟಿಗೆ ಪಾಡ್ದು ಕಡೆಕ. ಸೊ ಇತ್ತೆ ಮುಲ್ಪ ಯಾನ 4-5 ಉದ್ದ ಮುಂಚಿ ಬೊಕೊಂಜಿ 2 ಕುದ್ಯ ಮುಂಚಿದೆ ತೊಂದೆ. ನಿಕ್ಕಲು ಜಾಸ್ತಿ ಇಲ್ಲದೆ ತೊನ್ನೊಲ್ಲಿ ನಿಕ್ಕಲ್ನ ಖಾರಗ ಅನುಸಾರ ಆದ. ಸೊ ಒಂದೇನು ಒಟ್ಟಿಗೆ ಮಸಾಲ ಕಡೆಕ. ಸೊ ಒಂದೇನು ಮಸ್ತ್ ತೆಲುಪು ಕಡೆ ಹೊಚ್ಚಿ ಅಂಚನೆ ಮಸ್ತ್ ಫೈನ್ ಪೇಸ್ಟ್ ಆವಡೊಂದಿಜ್ಜಿ ಒಂಚೂರು ದಪ್ಪ ಮಸಾಲ ಪೇಸ್ಟ್ ಬೋಡು ಮಸ್ತ್ ದಪ್ಪ ಅರೆಪಿತ್ತನ ಅಂಡ್. ಇಂಚಿರ್ದು ನಮ್ಮ ಕುಕ್ಕು ಬೇಯೊಂದುಂಡು 3 ದೀತಿನ ಕುಕ್ಕು ಎಲಿಲ್ಯ ಕುಕ್ಕಾಂಡ ಅವೆನ್ನ ತುಂಡು ಮನ್ಪನ ಬೋಡ್ಚಿ ಅಂಚನೆ ಇಡೀ ಚೋಲಿದೆತ್ತಲ್ಲ ಪಾಡೋನೊಲಿ. ಸೊ ಯಾನ್ ಮುಲ್ಪ ಮಲ್ಲ ಕುಕ್ಕ ಆಯ್ನ ಹಿಡ್ದಾತ್ರ 3 ದೆತ್ತೊಂದೆ. ಐಕ್ ಒಂಚೂರು ಉಪ್ಪು ಬೊಕ್ಕ ಒಂಚೂರು ಬೆಲ್ಲ ಪಾಡೋನ್ಲೆ. ಪಂಡೊಂದು ಪುಳಿ ಕುಕ್ಕು ಯಾನ್ ದೆತ್ತೊಂದಿನಿ. ಚೀಪೆ ಕುಕ್ಕಾಂಡ ಒಂಚೂರು ಕಮ್ಮಿ ಬೆಲ್ಲ ಪಾಡೋಂಡಾಂಡ್ ಯಾನ್ ಮುಲ್ಪ ಪುಳಿ ಕುಕ್ಕು ದಿನ ಹಿಡ್ದಾತ್ರ ಒಂಚೂರು ಬೆಲ್ಲ ಪಾಡೋಂದುಲ್ಲೆ. ಸೊ ಒಂದೇನು ಪಾಡ್ದು ಎಡ್ಡೆ ಬೇಯರೆದಿಗ ಅವು ಕೂಡ ಬೇಯಾಡ ಕುಕ್ಕು. ಸೊ ಎಂಕಲ್ನ ಕುಕ್ಕು ಇತ್ತ ಮುಲ್ಪ ಎಡ್ಡೆ ಬೇಯ್ದಂಡ ಸರಿಟ್ ಬೇಯ್ತಂಡ ಕುಕ್ಕು ಐಕಿತ್ತ ಕಡೆದೀತಿನ ಅರೆಪುನ್ನು ಪಾಡೋನ್ಗ ಪಂಡ ಮಸಾಲನು ಪಾಡೋನ್ಗ.
ಸೊ ತುಲೆ ಏನು ಮುಲ್ಪ ದಪ್ಪ ದಿಯೊಂದೆ ಮಸಾಲ ಮಸ್ತ್ ನೀರು ಮನ್ಪುಜಿ ಈ ಕಜಿಪು ಮಸ್ತ್ ನಿರ್ಪಟಾಯರ ಬಲ್ಲಿ ಒಂಚೂರು ದಪ್ಪ ಉಪ್ಪೊಡು ನುಪ್ಪು ತೊಟ್ಟಿಗೆ ಮಿಕ್ಸ್ ಮಂತದ್ದು ತಿನ್ನಾಗ ಒಂಚೂರು ಆ ದಪ್ಪ ಬೋಡು ಗ್ರೇವಿ ಸೊ ನೆಕ್ಕಿತ್ತೆ ಒಂಚೂರು ಆ ಕೈಲ್ ಪಾಡ್ದವೆನ್ ಮಿಕ್ಸ್ ಮನ್ಪುಲೆ ಅವು ಎಡ್ಡೆಡ್ ಕೊದ್ಯಡ್ ಆಯ್ ಬೊಕ್ಕ ಎಡ್ಡೆ ಬಾಯ್ಲ್ ಬತ್ತಿ ಬೊಕ್ಕ ಒರ ಉಪ್ಪು ಖಾರ ಬೊಕ್ಕ ಚೀಪೆ ಒಂದು ಮೂಜೆನ್ ತೂವೊನ್ಲೆ ಸರಿಟ್ ಪುಳಿ ಇಜ್ಜಂದಿನ ಕುಕ್ಕಾಂಡ ನಿಕುಲ್ ಒಂಚೂರು ಪುಳಿಲ ಆಡ್ ಮನ್ಪೊಲಿ ನಿಕುಲ್ ಮಸಾಲ ಮನ್ಪುನಾಗ ಇಜ್ಜಿನ ಅರೆಪು ಕಡೆನಾಗ ಪುಳಿ ಕುಕ್ಕಾಂಡ ಪುಳಿ ಬೊಡ್ಚಿ ಇಂದು ಪುಳಿ ಕುಕ್ಕ ಆಯ್ನ ಹಿಡ್ದಾತ್ರ ಏನ ಪುಳಿ ಆಡ್ ಮನ್ತಿಜ್ಜಿ ಆಯ್ ಬೊಕ್ಕ ಬೆಲ್ಲ ಲಂಚನೆ ಮಸ್ತ್ ಚೀಪೆ ಕುಕ್ಕಾಂಡ ಬೆಲ್ಲ ಒಂಚೂರು ಕಮ್ಮಿ ಪಾಡಂಡ್ ಆಂಡ ಸೊ ಇತ್ತೆ ಒಂದು ಬಾಯ್ಲ್ ಆಯ್ರ ದೀಪ ಅಂಚನೆ ಎಡ್ಡೆಡ್ ಬಾಯ್ಲ್ ಆವಡ್ ಆಯ್ ಬೊಕ್ಕ ಒಂಜಿ ಲಾಸ್ಟ್ ಟಚ್ ಅಪ್ ಏಪಲ ನಮ್ಮ ಕಜಿಪುಗ್ ಒಂಜಿ ಒಗ್ಗರಣೆ ಅಗತ್ಯತೆ ಅಂಡ ಈ ಕುಕ್ಕುದ ಕಜಿಪುಗ್ ನಮ್ಮ ಬೆಳ್ಳುಳ್ಳಿ ಒಗ್ಗರಣೆ ಆಯ್ತು ನಮ್ಮ ಕೊರ್ಪುನು ಉರ್ದುದ ಬೇಳೆದ ಒಗ್ಗರಣೆ ಏಪಲ ಕುಕ್ಕುದ ಕಜಿಪುಗ್ ಉರ್ದುದ ಬೇಳೆದ ಒಗ್ಗರಣೆ ಮೂಡು ಒಂಚೂರು ನೀರ್ ಪಾಡೊಂದುಲ್ಲೆ ಮುಲ್ಪಯ್ಯಾನ ಒಂಚೂರು ಗ್ರೇವಿ ತಿಕ್ಕಿತ್ತಂದ ಒಂಚೂರು ಲೂಸ್ ಮಂತೊಂದುಲ್ಲೆ ಐಕ್ ಒಂಚೂರು ನೀರ್ ಪಾಡೊಂಡೆ ಸೊ ನಿಕ್ಲಿಗೆ ಏತ್ ಅದ ಬೋಡು ಆತ್ ಅದ ಮಂತೊಲ್ಲೆ ಸೊ ಇತ್ತ ಎಡ್ಡೆ ಕುಕ್ಕಾವೊಂದುಂಡು ಕಜಿಪು ಅಂಚನೆ ಪರಿಮಳಲ ಬಾರಿ ಜೋರೊಡೆ ಬರೊಂದುಂಡು ಸೊ ಕುಕ್ಕುದ ಕಜಿಪು ರೆಡಿ ಆವೊಂದುಂಡು ಈ ಕಜಿಪು ಇತ್ತಿನ ತೊಟ್ಟಿಗೆ ಬೇತದ ಆಲ ಬೊಡ್ಚಿಂದು ಒಂಜಿ ಕಜಿಪು ಯಾವುಂಡು ಒಣಸ್ ಮನ್ಪರೆ ಎಡ್ಡೆ ರಡ್ಡ್ ಬಟ್ಟಲು ಒಣಸುವನೊಲಿ ಆತ ಶೋಕುದ ಕಜಿಪು ಸೊ ಮಾತರ್ಲ ನಿಕುಲು ಇನಿಯೇ ಟ್ರೈ ಮನ್ಪೊಡು ಆತ ಎಡ್ಡೆಂತಿನ ಒಂಜಿ ರೆಸಿಪಿ ಅವಲ ಈ ಸೀಸನ್ ಮಿಸ್ ಮನ್ಪಂದೆ ತಿನೋಡಾಯಿನ ಒಂಜಿ ಕಜಿಪು ಸೊ ಒಂದು ನುಪ್ಪುದೊಟ್ಟಿಗೆ ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಅಂಚ ಅಂದ್ ವೈಟ್ ರೈಸ್ ಬಾಯ್ಲ್ಡ್ ರೈಸ್ ಅಂದದ ಅಲ್ಲೊಂದು ವಿಶೇಷ ಇಜ್ಜಿ ತೊಟ್ಟಿಗೆಲ್ಲ ಎಡ್ಡೆ ಕಾಂಬಿನೇಷನ್ ನಿಕುಲು ಎಂಚಲ ಅಂದೇನ ತಿನ್ನಲಿ ದೋಸೆ ದಟ್ಟಿಗೆಲ್ಲ ತಿನ್ನಲಿ ಚಪಾತಿ ತೊಟ್ಟಿಗೆಲ್ಲ ತಿನ್ನಲಿ ಅಂಡ್ ನುಪ್ಪು ತೊಟ್ಟಿಗೆ ಒಂಜಿ ಪರ್ಫೆಕ್ಟ್ ಆದ ಪೋಪುಣೊಂದು ಅಂಚ ಅಂದ್ ಅಂದೇನು ಕಾಲಿಲ್ಲ ತಿನ್ನಲಿ ಆತ ಎಡ್ಡೆ ಆಪುಣೊಂದು ಕಜಿಪು ಸೊ ನಿಕುಲು ಕಜಿಪು ಹೊರ ತಿಂದ ಸ್ಟಾರ್ಟ್ ಮಾಡ್ತಾನೆ ನಾನು ಫಸ್ಟಿಗೆ ಪನ್ನ ಲೆಕ್ಕನೆ ಬಿರೆಲ್ ನಕ್ಕೋಂದು ತಿನ್ಪಾರ ಆತ ಟೇಸ್ಟಿ ಯಮ್ಮಿ ಕುಕ್ಕುದ ಕೊದ್ದೆಲ್ ಸೊ ಏರು ಮಾತ ಈ ಸೀಸನ್ ಕುಕ್ಕುದ ಕಜಿಪು ಮಂತಿಜ್ಜರ ಸೊ ಎಲ್ಲನೇ ಒಂಜಿ ಕೆಜಿ ಕುಕ್ಕು ಕನಲ್ಲೆ ಕಜಿಪುದ ಕುಕ್ಕು ಕನಲ್ಲೆ ಅವೆನ್ ಪತ್ತೊಂದು ಬತ್ತದ ಈ ಕಜಿಪುನು ಮನ್ಪಲೆ ಸೊ ಒಂದು ತೆಡ್ಡೆ ಬಾಯ್ಲ್ ಆವೊಂದುಂಡು ಅದ ಮಾತ ತೂವೊಂದಾಯಿ ಬೊಕ್ಕ ನೆಕ್ಕೊಂಜಿ ಒಗ್ಗರಣೆ ಪಾಡಗ ತುಲೆ ಮಲ್ಪ ದಪ್ಪ ಆದ ಎಡ್ಡೆ ಥಿಕ್ನೆಸ್ಲ ಉಂಡು ಈ ಕಜಿಪುಗ ಸೊ ಇಂಚ ಬರೋಡು ಒಂದು ಮಸ್ತ್ ತೆಳುವು ಆಯ್ರ ಬಲ್ಲಿ ಮತ್ತೆ ಒಂಜಿ ಒಗ್ಗರಣೆ ಪಾಡ್ಗ ಒಗ್ಗರಣೆದ ಬಣಲೆಡ್ ಒಂಜಿ ಚೂರು ಎಣ್ಣೆ ತಾರದೆಣ್ಣೆದ ತೊಂದೆಯನು ಹೂವೆಣ್ಣೆಲ್ಲ ಯೂಸ್ ಮನ್ಪೊಲಿ ಸೊ ಒಂಜಿ 2 ಟೀ ಸ್ಪೂನ್ ದಾತ ತಾರದೆಣ್ಣೆ ಐಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಸಾಸಿಮಿ ಆಯ್ ಬೊಕ್ಕ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಉರ್ದುದ ಬೇಳೆ ಎನೆಕಡ್ ಪನ್ನ ಲೆಕ್ಕನೆ ನಿಕ್ ಉರ್ದುದ ಬೇಳೆದ ಒಗ್ಗರಣೆ ಸೊ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಉರ್ದುದ ಬೇಳೆಲ ಪಾಡೊನ್ನೆ ಸೊ ಅವೇನು ಪಾಡೊಂದು ಒಂಜಿ ಎಡ್ಡೆ ಫ್ರೈ ಮನ್ಪಲೆ ಉರ್ದುದ ಬೇಳೆ ಒಂಚೂರು ಕೆಂಪಾವಡ್ ಆಯ್ ಬೊಕ್ಕ ಆಯ್ಕೆ ಒಂಜಿ 2 ನುಂಗೆಲ್ ಮುಂಚಿ ಪೊಲ್ತದ ಪಾಡ್ಲೆ ಆಯ್ ಬೊಕ್ಕ ಒಂಜಿ ಚೂರು ಬೇಸೊಪ್ಪು ಇದು ಪಾಡ್ದು ಒಗ್ಗರಣೆ ಎಡ್ಡೆ ಪಟ ಪಟ ಪಂಡಿ ಬೊಕ್ಕ ದೇನ್ ನಮ್ಮ ಪರಿಮಳದ ಕಜಿಪುಗ ಪಾಡ್ಗ ಸೊ ಕುಕ್ಕುದ ಕಜಿಪು ಎಂಚಲ ರೆಡಿ ಆದೀತನದು ಎಕಡೆ ಬಾಯ್ಲ್ ಆತಂದ್ರೆ ಎಕಡೆ ಬಾಯ್ಲ್ ಆದ ಪರಿಮಳ ಬರೊಂದುಂಡು ಐಕ ನಮ್ಮ ಈ ಒಗ್ಗರಣೆನ ಪಾಡ್ದು ಫೈನಲ್ ಟಚಪ್ ಕೊರ್ಕ ಸೊ ಈ ಕುಕ್ಕುದ ಕೊದ್ದೆಲ್ಲ ರೆಡಿ ಆತಂದ ಸೊ ರಡ್ಡ್ ಬಟ್ಟಲು ಎಕಡೆ ಪನ್ನ ಲೆಕ್ಕನೆ ಚೋಕಡು ಒಣಸು ಮನ್ಪುಲೆ ಕುಕ್ಕುದ ಕಜಿಪು ಬಾಡೋದು ಸೊ ಏರು ಮಾತ ಎನ್ನ ಚಾನಲ್ಗೆ ಇನಿ ಮುಟ್ಟ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನ್ನೇ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಎನ್ನ ರೆಸಿಪಿ ವಿಡಿಯೋಸನ್ನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಬೊಕ್ಕ ಕಮೆಂಟ್ ಮನ್ಪಲೆ ನನಾತ ರೆಸಿಪಿದೊಟ್ಟಿಗೆ ಯಾನ ನಿಕಲೆ ಎದುರು ಬರ್ಪೆ ಯಾನ ದೀಪ್ತಿ ರಿತೇಶ್ ಶೆಟ್ಟಿ ಸೊಲ್ಮೆಲು.